ಹೇ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಎನ್ನ ಯೂಟ್ಯೂಬ್ ಚಾನಲ್. ಯಾನಿನಿಪು ಒಂದಿಪ್ಪುನು ಅಕ್ಕನ ರೂಮುಗು ಅಲ್ಲಿ ಪಂಡ ಫಸ್ಟ್ ಬೇತೆ ಕಡೆ ತಿಕ್ತೇರಿ. ಈ ಸಲ ರೂಮ್ ಚೇಂಜ್ ಮಂತೇರು ಪಂಡೇರು ಅಂಚ ವರ ಪೋದು ವಿಸಿಟ್ ಮನ್ಪುಗ ಅಂದು ಪೋಯೆ. ಅವ್ಲು ಪೋಯಿ ಕೂಡಲೇ ಅಲ್ಲಿ ಮಲ್ತ್ಕೊಂಡು ಎಂಕ್ ಪರೋಟ ಬಕ್ಕ ಎಗ್ ಬುರ್ಜಿ ಏನ ಫೇವ್ರೇಟ್ ಎಗ್ ಬುರ್ಜಿ. ಸೊ ಅವೇನು ತಿಂದಿದ್ದು ಚೂರು ವಾಕಿಂಗ್ ಮನ್ಪೊಡ ತಪನಂದು ವಾಕಿಂಗ್ ಹೋಗಿದ್ದಾಡ್ಯ. ಗೈಸ್ ಕತ್ತಲೆ ದಾಲ ತೋಜೊಂದಿಚ್ಚಿ ಒಂದೊಂಜಿ ಗಿಡ ಉಂಡತೆ ಇಂಚ್ ಎಂಕಲ ಗೊತ್ತಿಜ್ಜಂಡ ಅದೇನದು ಅಕ್ಕ ಬಂಡೋಲು ಅಂದೆ ಫ್ಲವರ್ ತೋಜೊಂದುಂಡು ಒಂದೇನೈತೆ ಗಿಡ ಗೊತ್ತಂಡೆ ತೋಚ್ಬಾಗ ವೇಟ್ ಇದು ಗಿಂಜ ಗಿಂಜತಲೆ ಒಂದು ಸೀತಾಫಲತ ಇದು ಗಿಂಜ ಉಂಡು ಅಂಗಡಿ ಬಿಡ ತಿಕ್ಕೊಳಕ್ಕೆ ಫಸ್ಟ್ ಟೈಮ್ ನಂದು ನಿಗಲು ಪೆತ್ತ ಕಟ್ಟು ಮಾಡಿನ ಮತ್ತೆ ತೂದಿಪ್ಪರು ಅಂಡ ಈ ಬೆಂಗಳೂರು ಉಂಡತೆ ಇಂದೆ ಕಾರನ್ಲ ಕಟ್ಟುಪಾಡಿನ ಪರಿಸ್ಥಿತಿ ಬೈದುಂಡು ಗೈಸ್ ಅಕ್ಕ ಇಲ್ಲಾಗ್ಲೈತದ ಏನ ಮಂತದ್ದು ಲೇರ್ನಟಕ್ಕ ಇನ್ನ ಕೈತು ಅರಿಬೇಕ ಅವನು ಕಾಂಡಿಗೆ ಅನ್ ತಿಂಡಿ ಮಾಡ್ತಾರೆ ಸಂತಾರೆ ಅಂತ ತಿಂಡಿ ಅಲ್ಲೇ ಕಾಂಡೆ ಏನು ತಿಂಡಿ ಮಾಡ್ತನಕ್ಕೆ ಅದು ಪುಂಡಿ ಬೇಕು ಏನಲ್ಲೇ ಪುಂಡಿ ಬೇಕು ಗುಡ್ ಮಾರ್ನಿಂಗ್ ಗೈಸ್. ಇತ್ತೆ ಲಕ್ಕದು ಎಂಚಿನ ನಾನು ಅಂತೆ ಬೇಲೆ ಮತ್ತು ಮನ್ಪಗ ಬಂದದ್ದು ಲೆಕ್ಕದ ಕುದೋಂಡೆ ಆ ಲಕ್ಕ ಅಂತೂ ಲೆಕ್ಕದಿಜ್ಜಾಂಡು ಜೋಕುಲು ಮಾತ ರಾತ್ರಿ ಜಪ್ಪನಾಗ ಗೊತ್ತುಂಡತಿ ಚರೆ ಮಂತೊಂದು ಲೇಟ್ ಆಗುಂಟನಂದು ಅಂಚ ಲಕ್ಕುಡ್ದು ದುಂಬುದ ದಾಂಡಲ ಬೇಲೆ ಮಲ್ತದು ಮತ್ತು ದೀಕ ಪಂದದು ಯಾನು ಏನೇ. ಸೊ ಫಸ್ಟ್ ಯಾನು ಅಡ್ತುವರೆ ಸರಿಗೆ ಶುರು ಮಂತೆ ಬಲೆ ಎನ್ನೊಟ್ಟುಡೆ ನಿಗುಲ್ಲ ಕ್ಲೀನಿಂಗ್ ಮಂತೆ ಅವಿ ನೈಟ್ ಅಂತೂ ಯಾನು ಒನಸ್ ಮಂತ್ ಜಪ್ಪರೆಗ ಅಂದತೆ ಅಂಚು ಜೀರ್ಣ ಮಾಡಿದ ವಾಕಿಂಗ್ ಮತ್ತು ಪೋದು ಬತ್ತ ಅವಳು ಅಂತೆ ಟೈಮ್ ಸ್ಪೆಂಡ್ ಮಂತೆ ಜೋಕ್ಲಿನೊಟ್ಟು ಮತ್ತು ಎಂಜಾಯ್ ಅಂಡು ಇತ್ತ ನನ್ನ ಇತ್ತೆ ಆಗಲು ಲಕ್ಕುಡ್ದು ದುಂಬು ಒಂಚೂರು ಕ್ಲೀನ್ ಮತ್ತು ಮಂತದಿಂದ ಆಗಲು ಬಕ್ಕ ಲಕ್ಕಿ ಕೂಡಲೇ ಆಗಲಿಂಟು ಟೈಮ್ ಸ್ಪೆಂಡ್ ಮಾಡ್ತಾರೆ ಅಪ್ಪಂಡೆಡ್ಡೆ ಪಾತೆರೊಂದು ಗೊಬ್ಬೊಂದು ಜೋಕ್ಲಿನೊಟ್ಟುಡು ಏನು ಬಕ್ಕ ತೋಜುವೆ ಏನು ಅಕ್ಕನ ಜೋಕ್ಲಿನ ಮತ್ತು ನಿಕ್ಲಿಗೆ ಅವೇ ವೆಯ್ಟ್ ಮಂತ್ಲಿ. ಹಲೋ ಗೈಸ್, ಎನ್ನ ಕಾಂಡದ ಪೂರ ಬೇಲೆ ಆಂಡಿತ್ತೆ ನನ್ನ ಒಂಜಿ ತಿಂಡಿ ಮಲ್ಪರೆ ಬಾಕಿ ಉಂಡು. ಇತ್ತೆ ಅಕ್ಕ ಲಕ್ಕದ ಬ್ರಷ್ ಮಲ್ತೊಂದಿರ್ವಲು ಅಕ್ಕನೊಟ್ಟುಡು ವಾಕಿಂಗ್ ಹೋದ್ ಬರ್ಕ ಮುಂದೆ ಅಕ್ಕ ನಮಗೆ ಐ ಫಸ್ಟ್ ಲಕ್ಕದ ತೂಯಿನಿ ಯಾನು ಉಲ್ಲನ ಇಚ್ಛ ಪನ್ನದು ಅದು ಪಿದಡೊಂದು ಪೋಯೆಲ್ಲ ಬಂದದ್ದು ಯಾನು ಇಪ್ಪುನತ್ತದು ಖುಷಿ ಅದು ಬರ್ತದೆ ಅಂಚೆ ಅರೌಂಡ್ ಮೆಸೇಜ್ ತಗೊಂಡೆ ನಮಿತ್ತಿರು ಎಂಕ್ಲಿತ್ತೆ ಲಕ್ಕೊಂಡು 10 ಗಂಟೆಗೆ ಎಂಕಲ್ ನಾವು ವಾಕಿಂಗ್ ಕೋಡೆ ನೈಟ್ ಒಂದು ತೋಜ ಆಯ್ತು ಸೀತಾಫಲ ಒಂದೇ ಒಳ್ಳುಂಡದೆ ಹಾಂ ಒಳ್ಳೆ ಅದೇ ಬಲ ಪೊಯ್ ಡ್ಯಾಸಿ ಬಿ ಸರಿ இந்த பிட்டி சிங்கல்லாம் ಪಾತಿನ ಕೈದಲ್ಲಿ ಬಟರ್ಫ್ಲೈ ಇದೆಯನಕ ಅಂದೆ ಇತ್ತೆ ಅಂಕಲ್ ಬರ್ತೀನಿ ಅಲ್ಲಿ ಪುನಃ ಕೆರೆಗೆ ಅಲ್ಲಂಜಿ ಕೆರೆ ಉಂಡು ಒಂದಿಲ್ಲ ನುರ್ಗೆದುತ್ತಾರೆ ತಲೆ ಒಂಜಿ ಅಂಕಲ್ ಬಿಸ್ನೆಸ್ ಶುರು ಉಂಟುದನಕ ಯಾನ್ಲ ಇಲ್ಲ ಒಂದು ಅಮ್ಮಡ ಅದೇ ಕಟ್ಟಿಗೆನ ಹಳ್ಳಿ ಕೆರೆಗಿಂದು ಲಾಸ್ಟ್ ಟೈಮ್ ಏನ ಕೆರೆಗೆ ಪೋಯಿ ನಿಂಕ್ಲು ಯಡಿಯೂರ್ ಲೇಕ್ ಪಕ್ಕ ಸಂಕಿ ಟ್ಯಾಂಕ್ ಒಂದು ಕಟ್ಟಿಗೆನ ಹಳ್ಳಿ ಏರ್ ಪನ್ನಿ ಬೆಂಗಳೂರು ನೀರು ಕಮ್ಮಿ ಇಂದಿದೆ ಬೋಲು ತಗೊಂಡಲ್ಲ ಕೆರೆ ಒಂದು ಮಾತ್ರ ಉಂಡು ಎಂಚ ನೀರು ಕಮ್ಮಿ ಅప్పుడు ಎಂಕಂತೂ ಗೊತ್ತಿಚ್ಚಪ್ಪ ಅದನ್ನು ತೋಜುವೆ ಪೆಟ್ಟು ಮಿನಿ ಬೂರಂದೆ ಹೆಂಗೆ
ಅದೇ ಎನ್ನ ಬಕ್ಕ ಅಕ್ಕನ ಫ್ಯೂಚರ್ ಲಕ್ ತೋಜೊಂದುಂಡವು ಎಂತ ಅದು ಏನದು ಏನಿಲ್ಲ ಎನ್ನ ಅಕ್ಕನ ಕುರಂಜಿ ಬಾಲೆ ಸೇಮ್ ಎನ್ನ ಲಕ್ಕನ ಎಲ್ಲತ್ತ ಎಂತ ಇದೆ ಅಲ್ಲಿ ಇಲ್ಲಿ ಬಾ ಓಯ್ ಲಿಯಾನ್ ಓಯ್ ಲಿಯಾನ್ ಎಂತ ಇದೆ ನೀರಲ್ಲಿ ಎಂತ ಇದೆ ಅಲಿಗೇಟರ್ ಇದೆ ಎಷ್ಟು ದೊಡ್ಡದು ಇದು ಇಷ್ಟು ದೊಡ್ಡದಿರ್ತದೆ ಅಲಿಗೇಟರ್ ಅಷ್ಟು ದೊಡ್ಡದು ನುಂಗ್ತದೆ ಹತ್ರ ಹೋಗ್ಬೇಡ ಏನಿದೆ ಟೀ ಶರ್ಟ್ ಅಲ್ಲಿ ಏನಿದೆ ಇದೇನು ದಾಯಸರ್ ಪಪ್ಪಯಲ್ಲಿ ಮೊಲಗಿಸ ಪಪ್ಪನೇ ಪಪ್ಪಯಲ್ಲಿ ಎಲ್ಲಿ ಪಪ್ಪ ಬಿಟ್ಟು ಬಂದ್ಯಾ ಅಯ್ಯೋ ಕರ್ಕೊಂಬ ಹೋಗು ಇಲ್ಲ ಎಲ್ಲಿದ್ದಾರೆ ಪಪ್ಪ ಎಲ್ಲಿ ಪಪ್ಪ ಪಪ್ಪ ಎಲ್ಲಿ ಲೋಡಿಂಗ್ ಅಂತ ವಾಕಿಂಗ್ ಹೋಗೋಣ ಹೋಗೋಣ ನೆಕ್ಸ್ಟ್ ಏನಾಯ್ತು ಪತಿ ಹಾಯ್ ಮಾಡು ಎಲ್ಲಿಗೆ ಅಲ್ಲಿ ಏನಿದೆ ಎಂತ ಇದೆ ಬಾ ಇಲ್ಲಿ ಯಾರದು ಪತಿ ಯಾರದು 10 ಗಂಟೆಗೆ ಕ್ಲೋಸ್ ಬಂದಿತ್ತೇರು ಅಂಚೆ ಅಂಕಲ್ ಬತ್ತಿನ ಲೇಟ್ ಆಯ್ನ ದಸರಾದು ಒಂತ ಪುರ ತೌಲೆ ಟೈಮ್ ಸ್ಪೆಂಡ್ ಮಂತದ್ದು ಜೋಕ್ಲೆ ನೋಟು ಪೂರ ವಾಕಿಂಗ್ ಮಂತೊಂದು ಎಂಕಲ್ ಅಲ್ಲಿ ಪಡ್ದು ಬೊಕ್ಕ ಪಿದಾಡಿಯ ಎಂಕಂತೂ ತಿಂಡಿ ಮಲ್ಪೊಡಿಂದಿಪ್ಪನತ್ತೆ ಅಂಚ ತಿರ್ದು ಬಾ ಅಕ್ಕ ಎಂಕ್ಲು ಪುಂಡಿ ಮಂತಾರೆ ರೆಡಿ ಮಂತ ಅಕ್ಕ ಎಂಕ್ ಗ್ರೈಂಡ್ ಮಂತದ್ದು ಕೊರಿಯಲು ಇಂಚಿರಿಯಾನನ್ನು ಮಿಕ್ಸ್ ಮಂತದ್ದು ಪುಂಡಿ ಕಟ್ಟಿಗೆ ಮಗಲ ಅಂಡಲ ಮನಿಪಂದೆ ಕುಲ್ಲೊಂದಿತ್ತೊಲೆ ಎಂಕಲ್ ನೋಟುಡೆ ಬತ್ತೊಂದು ಉಸೊಂದು ಆಯ್ ಮತ್ತ ಪೋಕ್ರಿ ಗಲಾಟೆ ಮಂತು ಒಂದೇ तारे पाड़गा यहाँ पर प्लान कुछ अपन पाप उप्पु तो कंचूर ये कावे ले लो ನಾನು ಗಾಡಿ ನಿಲ್ತಿದೆ ಎಂಕ್ಲ ಅಲ್ಪಡ್ದು ಬೇಗ ಬತ್ತಾತ ಅಂಚದೊಂಚೂರು ಅಕ್ಕ ನಮಗೆ ಒಂಚೂರು ಕಿರಿಕಿರಿ ಮನ್ಪರೆ ಹೆಸರು ಮಂತೆ ಆಯ್ಗೆ ಅಲ್ತದ್ದು ಬೇಗ ಬತ್ತ ಅನ್ನೊಂದು ಬೇಜಾರಂಡು ಸೊ ಇಪ್ಪನೆ ಕಿಚನ್ ಹಿಡುತ್ತೊಂದು ಯಾನೊಂಜಿತ್ತು ಇನ್ನೇನ ಪಂಡ ಅವಳೆ ಬರಿತ ರೂಮುಡು ಪೊಣ್ಣು ತೂವರೆಗೆ ಬತ್ತಿತ್ತೇರು ಎಂಕ್ಲ ಇಂಚನೆ ಯಾನ್ಲ ಅಕ್ಕಲ ಒಂಜಿ ಪದ್ಯ ಪರೋದು ಇತ್ತದ ಕಾಲಡು ಮತ್ತೆ ಎಡಿಟ್ ಮಂತ್ ಮಾಡಿರ ತವೇನು ಇನ್ನೊಂದು ಇಂಚನೆ ತಿಳ್ತೋದೆ ಜಾಬ್ ಅಂತೊಂದು ಎಂಕ್ಲಿ ಕುಕ್ ಮಂತ ಅದ್ರದ್ದು ಬಕ್ಕ ಎನ್ನ ಫೋನ್ ಎಂಕ್ ಸಪೋರ್ಟ್ ಮಂತೊಂದಿತ್ತು ವೀಡಿಯೋ ಮಲ್ಪರೆ ಅಂಚಾದ್ ಅವಳೆ ತಿಂಡಿ ತಿಂದು ಪೂರ ಅದು ಯಾನ್ ಬಕ್ಕ ವೀಡಿಯೋ ಮಲ್ಪರೆ ಪೋಯಿಜಿ ಜಾಸ್ತಿ ಅಡೆಗೆ ಎನ್ನ ವೀಡಿಯೋನ ಸ್ಟಾಪ್ ಮಲ್ತೆ ದಯ ಪಂಡ ಮಸ್ತ್ ಹ್ಯಾಂಗ ಒಂದುಂಡು ಮೊರಣಿದ ವೀಡಿಯೋಡ್ಲ ಯಾನ್ ಪಂತೆ ಎನ್ನ ಫೋನ್ ಸಪೋರ್ಟ್ ಮಂತೊಂದಿಜ್ಜಿಂದು ಅಂಚಾದ ಏನು ಕೇತ ಒಂದುಂಡು ಆತ್ ಮಾತ್ರ ವೀಡಿಯೋಸ್ ಮಂತದ್ದು ಯಾನ್ ಅಪ್ಲೋಡ್ ಮಂತೊಂದುಂಡ್ಲೆ ನಿಕ್ಲಿಗೆ ಮಾತ ಇಷ್ಟ ಅಂಡ ಲೈಕ್ ಮನ್ ಪ್ಲೀಸ್ ಶೇರ್ ಮನ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ ಪ್ಲೀಸ್ ಅಂಚನೆ ನಾನು ಅಲ್ತಿಡ್ದು ಬಕ್ಕ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ಗೆ ಬೇಗ ಲಕ್ಕೊಂದು ಪಿದಾಡಿಯ ದಾಯಪಂಡ ಆಯ್ ಮಗೆ ಲಕ್ಕನ ಅಂತೂ ಏನನ್ನು ಪೋಯರೆ ಬುಡ್ ಪೂಜೆ ಇತ್ತಂದ್ರೆ ದಾಯಪಂಡ ಆಯ್ ಬುಲ್ತುದು ಚಿಕ್ಕಿ ನಾನು ಬರ್ತೇನೆ ಪಂದದ ಹಠ ಮಂತದ್ವೇನು ಪೊಣ್ಣು ತೂರೆ ಬೈದಿನಿ ಬರಿತ ರೂಮುಡು ಅಂಡ ಚಿಕನ್ ರೊಟ್ಟಿ ಮತ್ತಿದ್ನಿ ಎಂಕಲ್ನ ಇಲ್ಲಾಡು ಯಾನ್ ಲಕ್ಕಲ ಸೇರೋದು ಚಿಕನ್ ಟ್ರೈ ಮಲ್ತ ಎದ್ದು ರಿಸಲ್ಟ್ ಬರ್ತನು ಮಾತ್ರ ಲೈಕ್ ಆದಿತ್ತನು ವಾವ್ ಓ ಸೂಪರ್ ಮಾಡು ವಾವ್ ಸೂಪರ್ ಪಾತಿ ವಾವ್ ಹೇಳು ವಾವ್ ಟಾಟಾ ಬಾಯ್ ಬಾಯ್ ಸೂಪರ್ ಥ್ಯಾಂಕ್ ಯು
ಬಾಯ್. ಅದೇ ಟಾಟಾ.